పాలే పంచి నిలికి తెలుపులే బల తల్లి పాలే బూర్దు బూర్దు తెలుపులే బల తల్లి పాలే తెల్త తెల్త బోరలే బల తల్లి పాలే పంజార తెలుపులే బల తల్లి పాలే పపా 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 బల తల్లి పాలే పపా పపా పపా. ನಮಸ್ಕಾರ. ರೋಹನ್ ಕಾರ್ಪೊರೇಷನ್ ಬಲೆ ತೇಲ್ಪಲ್ಲಿ ಕುಸಲ್ದ ಬಂದದ್ದು ಸ್ವಲ್ಪ 19 ಈ ಸಂಚಿಗೆ ನಿಕಲಿನ ಮಾತಿರನ್ನು ಮೋಕೆದು ಓಡಾಡಿದು ಕೊಡೊಂದಲ್ಲಿ ಒಂಜಿ ಲೇಸಿಗೆ ಮಲ್ಲಮಟ್ಟದ ಸಹಕಾರ ರೋಹನ್ ಕಾರ್ಪೊರೇಷನ್ ದಾಂಡ ಬಲ ದಿಂಜಾದಿನಕಲು ತೆರಾಣ ದಿಂಜಾದಿನಕಲು ಸಿಟಾಡೆಲ್ ಡೆವಲಪರ್ಸ್ ಸನ್ ಪ್ರೀಮಿಯಂ ರಿಫಂಡ್ಸ್ ಅಂಡ್ ಫ್ಲೋರಲ್ ಅಂಚಿನೆ ಸಂತೋಷ್ ಟೂ ಸ್ಟಾರ್ ರೈಸ್ ಭದ್ರಾವತಿ ಒತ್ತು ಸಹಕಾರ ಆಂಪಿಯರ್ ಎಲೆಕ್ಟ್ರಿಕ್ ಸ್ಕೂಟರ್, ರಿಷಿ ಹಾರ್ಡ್ವೇರ್, ಅಮೃತ್ ನೋನಿ, ಮಾನಸ, ಸಾಯಿ ಓಷನ್ ಮಾರ್ಟ್, ನರನ್ಸ್ ಬ್ರೆಡ್, ಯಮುನಾ ಆಶಾ ಸಿಟಿ, ನಿಪ್ಪಾನ್ ಪೇಂಟ್, ವಿದ್ಯಾ ಕಾಫಿ, ರೈ ಎಸ್ಟೇಟ್, ಏರೋಡೈನಾಮಿಕ್ಸ್, ಟೆಕ್ನಿಕಾ, ಕರ್ನಾಟಕ ಬ್ಯಾಂಕ್, BA ಪ್ಲೈವುಡ್, ಯೂನಿಟಿ ಹಾಸ್ಪಿಟಲ್, ಭಾರ್ಗವ್ ಎಂಟರ್ಪ್ರೈಸಸ್, ಕೂಳೂರು ಕನ್ಯಾನ ಸದಾಶಿವ ಶೆಟ್ಟಿ, ಹೇರಂಬ ಇಂಡಸ್ಟ್ರೀಸ್ ಮುಂಬೈ ಅಂಚನೆ ಮಾಧ್ಯಮ ಸಹಕಾರ ರೆಡ್ FM. ಈ ಒಂಜಿ ಪಂತನು ಸುರ್ಮಲ್ ಪ್ರಚಿತನ ಪೊರ್ತು ಈ ಪೊರ್ತುಡು ತೀರ್ಪುಗಾರನ ಪೀಠೋಡು ಪ್ರಚಿತನ ಡಾಕ್ಟರ್ ಶಿವಶರಣ್ ಶೆಟ್ಟರ್ನಲ್ ಅಂಚನೆ ತುಳುನಾಳ ಮಾಣಿಕ್ಯ ಅರವಿಂದ್ ಬೋಳಾರ್ ಮೊಕಲೆಲ್ಲ ಮೋಕೆದ ಉಡಲ್ಡಿ ಎದುಕೊನೊಂದು ಇತ್ತ ಕಲಕ್ ಜಪ್ಪರೆ ಉಲ್ಲೆರು ಕಲಾಶಿಲ್ಪ ನಿಧಿ ಉಡುಪಿ ಸಂಗತಿ ದಾದಂದ ಪಂಡ ಅಲ್ಪ ವೈದ್ಯರು ಕುಲ್ದೇರು ಸರಿಯ ತಪ್ಪಂದಾರ್ಬಕ ಬನ್ನೇರು ಒಂಜಿ ಊರುಡು ವೈದ್ಯರು ಪಂದಿನ ಅಂಚಿತ್ತಿನ ಪೊರ್ತುಡು ಒಂಜಿ ಆತು ಐತ ಬಗೆಟ್ ಮಾಹಿತಿ ಇತ್ತಿನ ವೈದ್ಯರನ ಸಹಾಯಕನ ಅದನ್ನು ನನ್ನ ಕಾಂಪೌಂಡರ್ದು ಮನ್ಪ 6 ಮರ್ದು ಕೊರಂಡ ದಾದಾವು ಈ ವಿಚಾರವನ್ನು ಪತ್ತೊಂದು ಬರವಲೇರು ಕಲಾಶಿಲ್ಪ ನಿಧಿ ಉಡುಪಿ. ಶಿವಣ್ಣ ನಮಸ್ಕಾರ. ಯಾಮ್ ಹೊಸಗಾಲವಿದೆ ಇರ್ನೊಂದು ಆಶೀರ್ವಾದ ಹೆಂಗಿಪ್ಪಾಡು ಈ ಹಾಸ್ಪಿಟಲ್ದ ಯಾನ್ ಕಂಪೌಂಡರ್ ಆ್ಯಕ್ಚುಲಿ ಮನ್ಪಿನ ಯಾಮೂಲ್ ಕಂಪೌಂಡರ್ ಮೇಲೆ ತಿನ್ನತ್ತು ಯಾಮೂಲ್ ಡಾಕ್ಟ್ರು ಅಂತ ಕಲ್ತದು ಒಂಜಿ ಗುಟ್ಟುಡು ಒಂಜಿ ಶಾಪ್ ಆಡ್ದು 4 ಮಾತ್ರೆ ಕೊಡ್ದು ದುಡ್ಡು ಮಲ್ ಬರೆಯತ್ತೀನಿ ಆಂಡ ಈ ಡಾಕ್ಟ್ರ್ ಕಲ್ಪೋಯ್ರಿ ಹೆಂಗೆ ಈ ಮೇರೆ ಕಲ್ಪೋನೇ ಬರ್ಚಿ ಯಾನೇ ಕಲ್ಪ ಸುರುತ ಪೇಷಂಟ್ ಮಗ ಯಾಕೆ ಕಾಲಿಗೆ ಬಿದ್ದದ್ದು? ಎಂಕಲ್ಲಿ ಸುರುತ ಪೇಷಂಟ್ ಮಣ್ಣ ದೇವೇರ್ಲಕ. ನಾನು ದೇವರಲ್ಲ, ನಿನ್ನ ತಂದೆ ತಾಯಿ ನಿನ್ನ ದೇವರು. ತಂದೆ ತಾಯಿಯ ಕಾಲಿಗೆ ಬೀಳು, ದೇವರು ನಿಂಗೆ ಒಳ್ಳೇದು ಮಾಡ್ತಾರೆ. ಹೌದು ಅಲ್ವಾ ಶೆಟ್ರೆ? ಇವ್ರಿಗೆ ಸ್ವಲ್ಪ ಹೇಳಿ. ಸರಿ ಸರಿ. ಜಗತ್ತು ಸರಿ ಇಲ್ಲ. ಏನಕ್ಕೆ ಜಗತ್ತು ಸರಿ ಇಲ್ಲ? ನಾನು ಹೋದದ್ದೇ ಅದರಲ್ಲಿ ಅಲ್ವಾ? ಚೂರು ಅಂತಲೇ ಡಾಕ್ಟರ್ ಬರ್ಪೇರಿತ್ತೆ ನಾನು ಚೂರು ಒಂಜಿ ಲೀಸ್ಟ್ ಓದ್ವೆ. ಡಾಕ್ಟರ್ ಬರುವಾಗ ಲೇಟ್ ಆದ್ರೆ ಪರವಾಗಿಲ್ಲ, ನೀನಿದೆಯಲ್ಲ ಗುಂಡು ಗುಂಡಾಗಿ. ಈ ಜನ ಏರ್ ಮಾರೆ ಸರಿ ಜನ ನಾನು ಬತ್ತೆ ಒಂಜಿ ಲೀಸ್ಟ್ ಓದ್ ಬರ್ಪೆ. ಹಾಂ ಜಲಜನಿಗೆ ಜ್ವರ. ಸತ್ಯ, ಜಲಜನಿಗೆ ಜ್ವರ ಬರಲೇಬೇಕು. ಜಲ ಅಲ್ಲೇ ಉಂಟಲ್ಲ, ಜಲಜ ಜಲದಲ್ಲಿ ಜಲ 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 ಅಂತ ಆಡುದು, ಮತ್ತೆ ಜ್ವರ ಬರದೆ ಇರ್ತದೆ ಅಲ್ವಾ ಶೆಟ್ರೆ? ಸೀತಾ ಗೀತನಿಗೆ ಶೀತ. ಶೀತ ಶೀತ ಗೀತನಿಗೆ ಶೀತ ಆಗ್ಲೇಬೇಕು. ಅಲ್ಲಿ ತಾ ಮತ್ತೆ ತಕದಿಮಿತ ಶೀತ. ಶಾಂತಿಗೆ ವಾಂತಿ. ಇರ್ ಭಯಂಕರ ಅಲ್ಲ ಮರೆ ನೆಟ್ ಇತ್ತಿಲ್ಲ ಕೈರಾಗೆಂಚ ಗೊತ್ತು? ಅದು ನಾನೇ ಮಾಡಿದಲ್ವ. ಏನೇ ಅಂದ್ರೆ ತುಂಬಾ ಶಾಂತವಾಗಿದ್ರೆ ಯಾರಾದ್ರೂ ವಾಂತಿ ಮಾಡದೆ ಬಿಡ್ತಾರನ್ನ? ಶಾಂತ ಇರಬಾರ್ದು. ಅದೇ ಹಲೋ ಹಲೋ ಏರ್ ಪಾತ್ಯರ್ನು ಯಾನ್ ಡಾಕ್ಟ್ರಿ ಏನಾಯ್ತು ನಿಗಲ್ಲಿ? ಜಿಲಾಬಿತ್ತು ನಾವು ಕೆಂಪು ಮಾತ್ರೆಗೆ ತೊಂಡ್ಲಿ, ಜ್ವರ ಇತ್ತು ನಾವು ಬೊಲ್ದು ಮಾತ್ರೆಗೆ ತೊಂಡ್ಲಿ. ಮುಚ್ಚಿಂಬೆ ಬಾಯ್ ಯಾನ್ ಡಾಕ್ಟ್ರೇ ಪಾತ್ಯರ್ನು. ಓಹ್ ಸಾರಿ ಸಾರಿ ಡಾಕ್ಟ್ರೆ ಸಾರಿ. ಪನ್ಪಿನ ಸರಿಕೆನ್ನ ಬನ್ನಿ ಈ ಕಲ್ಪೆರೆ ಓದಿನಿ ಸರಿ ಕಲ್ಪುಲ ನಾನು ಬತ್ತಿನ ಪೇಷಂಟ್ ಮಾತ್ರ ಒಟ್ಟಾರೆ ಮಾತ್ರೆ ಕೊರ್ಪಿನತ್ತ ಬೊಕೊಂಜಿ ವಿಷಯ ಯಾನ್ ಒಂಜಿ ವಾರ ಊರುಡಿಜ್ಜಿ ಫಾರಿನ್ ಪೋಂದುಲ್ಲ ಅಂಚದಿಪ್ಪನ ಪೇಷಂಟ್ ಬತ್ತೆರಡ ಆಗಲಿನ ಬ್ಯಾತೆ ಹಾಸ್ಪಿಟಲ್ ಕಡೆ ಬಿಡ್ಲಾ ಈ ಅಧಿಕ ಪ್ರಸಂಗ ಮಲ್ತ ಮಾತ್ರೆ ಕೊಡ್ತಿ ಗೊತ್ತಾಡತ್ತ ಹಾಸ್ಪಿಟಲ್ ಅಂಚಿ ಜಾಗ್ರತೆ ಡಾಕ್ಟರ್. ಎಸ್ ಒಂಜಿ ವಾರ ಡಾಕ್ಟರ್ ಇಜ್ಜರು
ಎಂಚಾಣ ಮಲ್ತು ದುಡ್ಡು ಅಲ್ಪಡು ಎಂಚಾಲ ಒಂಜಿ ಪೇಷಂಟ್ ಉಂಡು ಏನು ಅಲ್ಪುಗ ಹಾಂ ಎನ್ನಾರ ಅಡ್ಡು ದೋಸ್ತಿನಾಗಲಿಲ್ಲ ನಾಟಕದಾಗ ಆಗಲೇ ಎತ್ತೇನೆ ಎಂಚ ಆಗಲೇ ಲೆಪ್ಪುಗ ಬರ್ಪೇರಿತ್ತೆ ಡಾಕ್ಟ್ರು ಆ? ಡಾಕ್ಟ್ರ್ ಬರ್ಪೇರಿತ್ತೆ ಮಲ್ಲಿತಿ ಡಾಕ್ಟರ್ ಬಕ್ಕ ಬರಡು ಈರಿಲ್ಲ ರತೆ ಛೀ. ಒಂದು ಇಂಜೆಕ್ಷನ್ ಏರ್ ಕೊರ್ಪಿನ್ ಇಂಜೆಕ್ಷನ್ ಯಾನೇ ಕೊರ್ಪಿನಿ ಆ ಯಾನೇ ಕೊರ್ಪಿನಿ ಅಯ್ಯಬ್ಬ ಕಾರು ಅಂತ ದಿವಲಿ ಇಂಜೆಕ್ಷನ್ ಇತ್ತೆ ಅದು ಬಕ್ಕ ಕೊರ್ಪಿನಿ ಅಲ್ಲ ನರ್ಸ್ ಬತ್ತೀರ್ ನರ್ಸ್ ಬತ್ತೆ ಹಾಂ దాని లేట్ దాని లేట్ దాని దిగిల కర్మాన సైతు పోతున్నా ఇత్తనే రప్ప బరుడు ఫోన్ మల్తారు రప్ప బర్రాపనబే ಭಾರಿ ಬಂಗುಡೊಂಜಿ ಲೇಡೀಸ್ ವೇಷ ಬನ್ನಿ ಲೇಡೀಸ್ ವೇಷ ಪಾರ್ದಿಂಚ ಪೂರ ಕನ್ನಡದ ಎದುರು ತೂಪೆ ಮಾರೆ ಲೇಡೀಸ್ಗೆ ಪ್ರಮುಖವಾಯಿನ ಒಂಜಿ ವಸ್ತು ಇಜ್ಜಿ ಬಕ ರಪ್ಪ ಹೋಯ್ನಿ ಬಾಯಮ್ಮನ ಅಲ್ಪ ಒಂಜಿ ತೋತನೆ ಎಲ್ಲ ಹೋಯ್ತಾನೆ ಅಡೇಗೆ ఈరో పొన్ను గొత్తనతే ಪೊಣ್ಣ ಯಾನು ಪೊಣ್ಣನ್ನು ಪುಗ್ಗಂದುಲ್ಲೆ ಇದು ಯಾನು ಪೊಣ್ಣು ಅವು ಪೇಷಂಟ್ ಅತ್ತ ಎಂಕ ಗ್ರಿಪ್ ಒಂಜಿ ನಿಮಿಷ ಮಗಳೇ ಅದೇನದು ಅದೇನು ತುಯ್ಯರಾ ತುಯ್ಯರಾ ಅದು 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 ಟಾನಿಕ್ ಟಾನಿಕ್ ಅದು ಓಸಿ ಓಸಿ ಅಂದ್ರೆ ಓಸಿ ಅಂದರೆ ಅದು ಒರಿಜಿನಲೇ ಕಪದ ಸಿರಪ್ ಹಾ ಹಾ ಸಿರಪ್ ಸಿರಪ್ ಗೊತ್ತಾಯ್ತು ಗೊತ್ತಾಯ್ತು ಕೆಟ್ಟ ಹೊಡ್ಚಿ ಮಾರ ನಮ್ಮೆ ಅಂದಲ್ಲ ಧೈರ್ಯ ಬರಂದಿಜ್ಜಿ ಒಂದು ನಿಮಿಷ ಈಜ ಅಂತ ಏನೋ ಹಲೋ ಅದೇನು ತಿಕ್ಕುದು ಧರ್ಮಗೂ ತಿಕ್ಕು ಬೂರಿ ನಿಂದತ ಬಿ ಪಿ ಮಾತ್ರೆ ಆ, ಇದು ಬಿ ಪಿ ಮಾತ್ರೆ ಪುಡಿ ಮಾಡಿ ತಿಕ್ಕುದ ಹೌದು ಹೌದು ಅದು ಪುಡಿ ಮಾಡಿ ಹೀಗೆ ಇಟ್ಟರೆ ನಮ್ಮ ಜೊಲ್ಲು ರಸದೊಟ್ಟಿಗೆ ಸೇರಿ ಅದು ಬೇಗನೆ ರಿಯಾಕ್ಟ್ ಮಾಡಿ ತುಂಬಾ ಒಳ್ಳೆ ಕೆಲಸ ಮಾಡ್ತದೆ ಹೌದು ಇದು ನೀರು ಕುಡಿಯುವುದಿಲ್ವ ನೀರು ನಮಗೆ ಡ್ರೈ ಅಭ್ಯಾಸ ಇನ್ನೇ ಡಾಕ್ಟರ್ ಅಲ್ಲಿ ಕುಡಿಯೋರಲ್ಲಿ ಓ ದೇವ ಡಾಕ್ಟ್ರ ಸೈಟ್ ಬರಂದಲ್ಲಿ ಈದ್ ಬರ್ತಾನಿ ಲೇಟಾ ಎಂಚೆ ಮನ್ಪ ಮಾರೆ ಕಾಂಡೆ ಎಲ್ಲ ಕೊಂದು ಯಾನು ವ್ಯಾಕ್ಸಿನ್ ಕೊರ್ರೆ ಹೋಯ್ನತ್ತ ಹಾ. ಶಾ ಮಾತಾ ಡಾಕ್ಟರ್ ಮಿತ್ತು ವ್ಯಾಕ್ಸಿನ್ ಕೊರ್ಪೇರು ಯಾನ್ ಅದೇಗೆ ತಿರ್ತು ಕೊರ್ನಿ ಬಕ ಬಕ ದಾದಾ ಕೊಂಬ ಬೆರಲ್ ಬಾತು ಗೊತ್ತುಂಡು ಇಲ್ಲ ತಗಲ್ ಮಾತ ಒಟ್ಟ ಪೇರು ಬನ್ನಿ ಅಲ್ತದ ಪಿದೆ ಭಾರಾರ್ಪೆ ಎನ್ನ ಕಿಟ್ಟನ್ ರಡ್ಡು ಜೋಕುಲ್ ಪಸಂ ಕೊತ್ತೀರು ಬಕ ಅಂಕೆಂಚಿ ತೂಯ್ನಿ ಒಂಜಿ ಮೀಂದ ಬಾಕ್ಸ್ ಇತ್ತನು ಎನ್ನ ಮೆಟೀರಿಯಲ್ ಪೂರ ಪಾಡ್ದು ರಪ್ಪ ಬತ್ತೀನಿ ಯಾನ್ ನಮ ನಿನ್ನ ಮೆಸೇಜ್ ಗೊತ್ತಾನಿ ನೀ ಡಾಕ್ಟರ್ ಬರ್ಪುಜೀರ ಐಕೇನ ಮಲ್ತೆ ರಪ್ಪ ಒಮ್ಮೆ ಲೇಡಿ ಕ್ಯಾರೆಕ್ಟರ್ ಬಾತ್ ಕಡಬಿಡ್ ನಾನು ಎಂಚಾತಂಡು ಬಾರ್ಲಾಕಾತ ಬಾರ್ಲಾಕೇನದ ಗೊತ್ತಾರಲ್ಲಿ ಒಂದು ಗೊತ್ತಾಪುಜಿ ಪೇಷಂಟ್ ಪುಸತ ಪೇಷಂಟ್ ఆయన వల్ల తూచిలకును భారీ కొద్దిను ఆయన ఫుల్ ఇన్ని కాసిన మన లూటుగా ఎంచా ఓకే ఓకే ಡಾಕ್ಟ್ರೆ ఈ దాని మీద నులివును ಯಾನ್ ಎಂಚ ತೋಜಂದುಲ್ಲೆ ఎంచదో జనుల ಯಾನ್ ಒಂಜಿ ಕೈ ದೆಕ್ಕದು ಮುಟ್ಟೋಡು ಪನ್ಪು ನಂಚಿತ್ತು ಒಂಜಿ ಫಿಗರ್ ದಾಕ ತೋಜು ಜನ ಕೈ ದೆಕ್ಕದು ಮುಟ್ಟುನತ್ತ ನಿನ್ನನ್ನು ಮುಟ್ಟುದು ಸ್ಯಾನಿಟೈಸರ್ ಕೈ ದೆಕ್ಕೊಡವು ನಮ್ಮ ಬೋದಿನ ಹೋಗಿ ಗೊತ್ತುನತ್ತ ಗೊತ್ತಾರಲಿ ನಾಟಕದಾಗಲಂದು ಓಕೆ ಪೇಷಂಟ್ ಇನ್ ಚೆಕ್ ಮಾಡ್ಬೇಕತ್ತ ಓಕೆ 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 ಪೇಷಂಟ್ ಇನ್ ಚೆಕ್ ಮಾಡ್ಕೊ ಪೇಷಂಟ್ ಚೆಕ್ ಮಲ್ಪೋಡ ಇರ್ನ ಚೂರು ಪಲ್ಸ್ ತುಪ್ಪೆ ಈಟ ಚಲಿ ಏನು ಇದೆ ಈಟ ಚಲಿ ಥೌತೆ ಇದೆ ಕೈ ಬಿಡಬೇ ಥೌತೆ ಮಾರೆ ಗೊತ್ತೇರಿ ಅಲ್ಲಿ ಹಾ ಸರಿ ಆವ್ ಶುರುಕು ಎಂಕ ಪೇಷಂಟ್ ಚೆಕ್ ಮಾಡ್ಬೋಡು ಒಂದು ತೌತೆ ಬಂಡ ಓ ತೌತೆ ತೌತೆ ಅವು ತೌತೆ ಬಂಡ ಏನೋ ಗೊತ್ತುಂಡಿ ಅವು ಆರೋಗ್ಯಕರ ಫುಡ್ ಅಂಚ ಅವೇನು ನಮ್ಮ ಕೈ ಮಲ್ ತಿನ್ನೋಡು ಅಂಚ ಬನ್ನೇನ್ ಗೊತ್ತಾಗದ ಒಂದು ಮೆರ್ನ ಈ ತೊಂಜಿ ಪುರ್ಲುದ ಸೌಂದರ್ಯಗು ದಾದ ರಹಸ್ಯದ ಮೆರ್ನ ಅವು ಎತ್ತೌತೆ
ಅವ ಅಂಚವನ್ನ ಅವೇ ಬಂಡೈತೆ ಕೈಪು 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 ಅಂಚ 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 ಓಕೆ ಸುರುಕು ಯಾನು ಪೇಷಂಟ್ನು ಚೆಕ್ ಮಾಡ್ಕೊಡು ನಮ್ಮ ಓಯ್ ಬನ್ಲೆ ನಾನು ನಾಟಕದ ಆಯ್ತಾ ಪೇಷಂಟ್ ಚೆಕ್ ಮಾಡ್ಕೊಂಡು ನಾನು ಇಂಕ ಬ್ಯಾಕ್ಗ್ರೌಂಡ್ ಮ್ಯೂಸಿಕ್ ಬೋರ್ಡ್ ಇದು ನಿಂಗೆ ಪೇಷಂಟ್ ಮುಟ್ರೆ ಆಪುಜಿ ಗೊತ್ತಾಗದಾ ಆಯನ್ ಬತ್ಲೆ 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 ಎಸ್ ಡಾಕ್ಟ್ರೆ ಅಮ್ಮಸರ ಮಲ್ಪುಡ್ಚಿ ఆయన ಒಂಚೂರು ಮಂಗೆ ಮಲ್ಪುಗ ಅವ ಅವ ಬತ್ಲೆ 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 ಎನ್ನ ಕೂಜಲು ಸೋಕಿಜ್ಜ ಇರ್ನ ಒಂದು ಕೇಶರಾಶಿದ ರಹಸ್ಯದಾದ ನಿಜ ಕೇಶರಾಶಿದ ರಹಸ್ಯದಾದ ಕೋಪನ್ ಟಾಪ್ ನಂಬರ್ 1 ಶಾಂಪ್ ಟಾಪ್ ನಂಬರ್ 1 ಶಾಂಪ್ ಶಾಂಪು ಅವೇನ್ ಪಾಡ್ಲೆ ಅಂಚ ಇಂಕ್ಲ ಅವೇನ್ ಟಾಪ್ ಅನ್ನ ಪಿನ್ ಬರ್ಪಾಡಿ ಅಂಚ ಜತಿ ಎಣ್ಣೆ ಬಾರ್ದು ಟಾಪ್ ನಂಬರ್ 1 ಶಾಂಪು ಬಾಡ್ ನೀ ಬನ್ನಿ ಅಂಚ ಓಕೆ ಅತ್ತ ಓಕೆ ಆಯನ್ ಚೆಕ್ ಮಾಡ್ಬೇಕನ ಓಕೆ ಆಯನ್ ಪತ್ಲೆ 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 ಪತ್ತೋಡ ಎಂಕೋ ಬ್ಯಾಕ್ಗ್ರೌಂಡ್ ಮ್ಯೂಸಿಕ್ ಇಚ್ಚಿನ ಕಸ್ಟಮರ್ ಅನ್ನು ಪತ್ತೆರಿಗೆ ಅಭಿನಯಿಸಿ ಓಕೆ ಚೆಕ್ ಮಾಡ್ಬೇಕತ್ತಾ ಹೌದಾ ನ್ಯಾಯ ಒಳ್ಳೆ ಮುಟ್ಟಲ್ಲ ಕಿಚಿ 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 ಅನ್ಪೆ ಏನಣ್ಣ ಮಾರೆ ಒಂದೇ ನಿಮಿಷ ಮನ್ ಪಲ್ಲೆ ಕುಲ್ಲೋಡು ಬರತ್ತ ಕುಲ್ಲೋಡ ಯೆಸ್ ದಾದಂಡಿ ದಾಲತ್ ಒಂದು ನಿಮಿಷ ಅಯ್ಯಪ್ಪ ನೋ ಎಂಚಿನ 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 ಏನಾಡು ದಾದ ಪನ್ಪಿನ್ ಮಾರೆ ನಿನ್ನ ಕರ್ಲದ ಉಲೈಡ್ ನರ ಮತ್ತ ಸ್ಕಿನ್ ಔಟ್ ಆದ ಜಾಯಿಂಟ್ ಆದ ಶಾರ್ಟ್ ಒಂದುಂಡು ಒಂದು ಇರು ಸತ್ಯ ಬನ್ನಿ ಇರು ಡಾಕ್ಟರ್ ಆತ ಎಲೆಕ್ಟ್ರಿಷಿಯನ್ ದಾರ ಯಾಕಂದ್ರೆ ಡಾಕ್ಟರ್ ಏನಯ್ಯ ಡೌಟ ನಿಕ್ ಈರಿ ಈರಿ ಅವು ಎಂಕಲ ಮತ್ತ ಕೋಡ್ ವರ್ಗ ದೇಪನ್ನ ಎಂಕಲು ಉಲೈಡಿತ್ತಿಲ್ಲ ಕರೆಕ್ಟ್ ಪಾಡಿಸಿದ ಬುದಾರ ಪನ್ಪುಜ ಪೇಷಂಟ್ ಗೊತ್ತು ಮಲ್ಪಿ ಇಂಚನೆ ಇಂಚಪ್ಪ ಒಂಜಿ ಪೇಷಂಟ್ನು ಮತ್ತಿದಪ್ಪ ಒಂದು ಎಂಕಲು ಬರತ ಕಾರ್ದ ಆಪರೇಷನ್ ಮಲ್ತಿ ಆಯಾವಿ ಅಂತೂ ಇಲ್ಲಾಗಬಹುದು ಕುರಂಜಿ ಕಾರ್ದ ಆಪರೇಷನ್ ಮಲ್ತೊಂದೆ ಅಂದಂದು ಮೇರ್ ಮಾಡ್ತಾನೆ ಆಪರೇಷನ್ ಫೈಲ್ ಆಯ್ ಮಾಡ್ತಾನೆ ಆಪರೇಷನ್ ಗೋಪಿನೆಡ್ಡೆ ಕೇಂಡೇನ ಮನ್ಮನೆ ಗುರು ಒಡೆ ಗೋಪಿ ನೋಡಿ ಉಂಟ್ಲಿ ಸಮಾಧಾನ ಅಂತಾನೆ ಒಂದು ನಿಮಿಷ ಎಂಕ್ಲು ಒಂದು ಚರ್ಚೆ ಮಲ್ಪುವ ಏತಿಗೆ ತೊಂಗ ನಲ್ಪ ಏತೊಂಗ ಹಾ? ನಲ್ಪ ಇದಕ್ಕೊಂದು ಆಪರೇಷನ್ ಅವಡು ಒಂಜಿ 40,000 ಖರ್ಚಾಪು ಏತೆ ನಲ್ಪ ಏತೆ ನಲ್ಪ ಏತೆ ಮುಪ್ಪ ಕಮ್ಮಿ ತಾನೆ ಅಂತ ಆಯ್ತು ಚರ್ಚೆ ಮಲ್ತೈತೆ ಇಪ್ಪ ಓಕೆ ಆಪರೇಷನ್ ಶುರು ಮಲ್ಪಗ ಏನ ಕಿಟ್ಟು ಕಿಟ್ಟು ಕಿಟ್ಟಿಗೆಪ್ಪ ಕಿಟ್ಟು ಓಯ್ ಹಾ ಡಾಕ್ಟ್ರೆ ಹಾ ಒಂದು ಮಂಡ್ಯದಡಿ ದಿವರೆ ದಾಲೆಜ್ಜ ತಲೆದಿ ಮಿಂಜಂಬೆ ಕಾಲೇಜಿನ ಬಿಜ್ಜಿ ಓ ತಲೆದಿ ಮಿಂಜಂಡ ತಲೆ ದಿಂಬಿದ್ರಿ ನಿದ್ರೆ ಯಾರು ಪೂಜಿ ಅಯ್ಯೋ ದೇರೆ ಒಂಜಿ ನಿಮಿಷ ತಲೆದಿ ಮಾತಾ ಇಡಲಂಬೆ ಇಂದೆ ಹಾ ಸದ್ಯ ಗುಂದಿಪ್ಪಾಡು ಹಾ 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 ಅಯ್ಯೋ ಇದೆಲ್ಲ ಗೊತ್ತೇ ಇರಲಿ ತಲೆ ಮುಂದೆ ಆಡುತ್ತಾ ಓಕೆ ಬುಡ್ಪ ಒಂದು ತಂಬಿಲ ಉಂಡ ಹಾ ಬುಡ್ಕೊಂಡೆ ನಾ ಕಂಪೌಂಡ್ರು ದಾದಾಂಡಿ ಅದು ಒಂದು ದಾದಂಬೆ ಬೊಲ್ಲೋಡು ಒಂದಿಲಕ ಕಿಡ್ನಿ ರಡ್ಲ ಒಂದೇ ಸೈಡ್ ಒಂದು ತುಂಡು ಡಾಕ್ಟ್ರೆ ಆಪರೇಷನ್ ಒಂಚೂರು ಮಿತ್ತಿಡ್ದು ಶುರು ಮಲ್ಪಲಿ ಹಾ ಹಾ ಗೊತ್ತು ನಿಂಗೆ ಗೊತ್ತೋಡು ಆಪರೇಷನ್ ಮಾಡ್ತೀನ ಓಯ್ ಮೂರೋಡೆ ಹಾ ಹಾ ಮೂರು ನಾ ಮುಂದೇನು ಕೂತುದು ಒಂಚೂರು ಸಮ ಮಲ್ತ ಸ್ಟಿಚ್ ಮಾಡ್ಲಾ ನಮ್ಮ ಕೂತ್ಕೋ ಗ್ರೀಸ್ ಪಾಡೋಡಾ ಗ್ರೀಸ್ ಬಾಡ್ರೆ ಇಂಚಿನ ಎಂಕ್ಲು ಮೂಲು ಪ್ಲಂಬಿಂಗ್ ಬೇಲೆ ನಮ್ಮೆ ಒಂದೇ ಸಮ ಹತ್ತಿರ ಲಿವರ್ ಅವು ಹಂಚ್ಕೋರು ಉಲ್ಲಗ ಯಸ್ ಆಪರೇಷನ್ ಸಕ್ಸಸ್ ಆಣ ಅಣ್ಣ ಓ ಮಾರು ಎಕ್ಕಡ ದಿಂಚಿ ಪಂಡ್ರೆ ಮದದು పోయి నీకు జోర్ మై నీరు బరొత్తిండి ಅಂದ అని ఆ పోదు వరబే ಬೋದ್ಬಲಿ నీకల్ ఆపరేషన్ ద ಬೇರೆ ಅತ್ತು ಮಾರು ಯಾವ పోదు వరಬೆ ಆಯಾ ಗೊತ್ತಿಜ್ಜಿ ನಾನು ಇಲ್ಲದಂತ ಮಾತ ಕೆಲವು ಐಟಮ್ ಬಸೋದಿನಿ ಅವೇನಿದ್ದು ಆಪರೇಷನ್ ಅಂದೆ ಲಕ್ಕಂಜಿ ರಡ್ಡು ಸ್ಟಿಚ್ ಯಾನೆ ಪಾಟ್ನಿ
ಓ ಡಾಕ್ಟ್ರೆ, ಓ ಡಾಕ್ಟ್ರೆ, ಏನ ಒಂದು ಮೈನೀರ್ ಬಾಬುಜಿ ಏತ್ ಒಂಜಿ ಬಲಾತ್ಕಾರ ಮಾಡ್ತೀನಲ್ಲ ಮೈನೀರ್ ಬಾಬುಜಿ ಮಾರೆ, ಎತ್ತು ಬಲತ್ಕಾರ ಮಾಡ್ತಾನಲ್ಲ ಮೈನೀರ್ ಬಾಬುಜಿ ಮೈನೀರ್ ಬಾಬುಜ ಒಂಜಿ ನಿಮಿಷ ಒಂಚೂರು ಚೆಕ್ ಮಾಡ್ಕೊಡ ಜಿಪ್ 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 ಕೂಡ ಜಪ್ಪೋಡ ನನ್ನ ಎಂಜಿನ ಸಿಕ್ಕೋರ ಮಾರೆ ಬೋಡಿ ಹಾಪು ಮಾರೆ ಜಪ್ಪಿರಿ. ಅಯ್ಯಯ್ಯೋ ಅಯ್ಯ ದಾದಾ ಯಾನು ಸ್ಟಿಚ್ ಪಾಟ್ನಿ ಪಾಟ್ನಿ ಮಾಡಿ ತೀರ್ತು ಮುಟ್ಟಲ್ಲ ಸ್ಟಿಚ್ಚೇ ಮಾಡ್ತೀನಿ ಮಾರೆ. ಒಂದ್ ನಿಮಿಷ ಓ ಕರೆಕ್ಟ್ ಮಾಡ್ತೆ ಯಸ್ ಸಕ್ಸಸ್ ನನ್ನ ಪೋಲಿ ಮೈನೀರ್ ಮೈಪೇರಿ ನನ್ನ ಪೋಲಿ ಮೈನೀರ್ ಮೈಪೇರಿ ಮನ ಪೋಲಿ ಅವೇ ಕಡೆ ಹೋದಾತನು ಹೋದಾತನಾ ಅಂದು ಅವೆಂಚ పోయినావు ಅವು ಎಂಚಿನವ ಗೇಟ್ ವಾಲ್ ತಿರ್ಗದರ ಏನಾಗತ್ತ ಯಾನ್ ಡಾಕ್ಟರ್ ಅಂಚನೆ ಬೇ ಗೇಟ್ ವಾಲ್ ಒಲ್ಲೊಲ್ ದೀಪನ್ ಹೆಂಗೆ ಗೊತ್ತಾಗುಜಿ ಆಡತ್ತಾ ನನೇನಾಪುಡು ಎಂಕ ನನ್ನ ಒಂಥರ ಜೀವ ಪೂರ ಕೊಕ್ಕರ ಕೊಕ್ಕರ ತಿಲ್ಲ ಕಾಪು ಮಾರೆ ಜೀವರ ಕೊಕ್ಕೆರ ಒಂಜಿ ನಿಮಿಷ ಚೆಕ್ ಮಾಡ್ಕೊಡ ದಾಲ ಗೊತ್ತ ಒಂದಿ ದಾಲ ತೋಜಿ ನೋ ಎಂಜಿನೆ ಐ ಆಮ್ ಸಾರಿ ಹಾ ಇರ್ನ ಹಾರ್ಟ್ ಸೈದುಂಡು ಅಯ್ಯೋ ದೇವಾ, ಈ ಕಲ್ಲಾತನ ಇದೇಗ ಬೇಪುಲ್ಪುನೋ ఆయన హార్ట్ సైతుని గెత్తా ಹಾರ್ಟ್ ಆಯ್ನತ್ತ ಸಾಯ್ತಿ ನಿನ್ನ ಅಮ್ಮೆ ಅತ್ತಾತ ಆರ್ಟ್ ಸೈದಿನ ಹಾರ್ಟ್ ಸೈದ್ ನಿಗಲಿ ಡೋಂಗಿ ಆಲ್ಬರೆ ನಿಗಲಿ ಹಿಂಗ ಮಂಗೆ ಆಲ್ಬನ್ ಬರ್ತಿ ಎನ್ನ ಬ್ರೈನ್ ಭಯಂಕರ ಶಾರ್ಪ್ ಉಂಡು ಯಾ ನಂಚ ಮತ್ತೆ ಮಂಗೆ ಅಭಿನಯ ಎತ್ತು ದೇ ಇರ್ನ ಹಾರ್ಟ್ ಸೈತು ಮಂಡೆ ಪೂರ ಲೋ ಆತುಂಡು ಸಾಧ್ಯನೇ ಜಿ ಸತ್ಯವ ಈಗ ಡೌಟಾ ಡೌಟ್ ಉಂಟು ಅಪಗಾನ ಎರಡು ಕ್ವೆಶ್ಚನ್ ಕೇನ್ವೆ ಹಾ. ಕರೆಕ್ಟ್ ಉತ್ತರ ಮಾಡು ಅವ ದೇ ಹ್ಮ್. ಇತ್ತೆ ಒಂಜಿ ಊರುಡು ಹಾ. ಒರಿ ಗೊತ್ತಾಂಡು ಒರಿ ಗೊತ್ತಾಜಿ ಒರಿ ಗೊತ್ತಾಂಡು ಒರಿ ಗೊತ್ತಾಜಿ ಗೊತ್ತಾಜಿ ರಟ್ಟಿ ಜನಪ್ಪೇರು ಹಾ. ಐಟು ಗೊತ್ತಾಂಡು ಒಂದ್ಪಿನಿ ಊರು ಬಿಡ್ಪಿ ಹಾ ಅಪಗಾಂಡ ಊರುಡು ಉರಿನೇರು ಗೊತ್ತಾಜಿ ಪನ್ನೆತ್ತಾನ್ ಗೊತ್ತಾಂದಿಜ್ಜಿ ಕರೆಕ್ಟ್ ಗೆನ್ನೆ ಒಂಜಿ ರಟ್ ಜನಪ್ಪೇರು ಒರಿ ಗೊತ್ತಾಂಡು ಒರಿ ಗೊತ್ತಾಜಿ ಹಾ. ಗೊತ್ತಾಂಡು ಊರು ಬಿಡ್ಪೆ ಹಾ. ಉರಿನೇರು ಗೊತ್ತಾಜಿ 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 ಕೂಡ ಬಂತೆ ಹಾ. ಒಂಜಿ ಊರುಡು ಒರಿ ರಟ್ ಜನಪ್ಪೇರು ಗೊತ್ತಾಂಡು ಗೊತ್ತಾಜಿ ಗೊತ್ತಾಂಡು ಊರು ಬಿಡ್ಪೆ ಉರಿನೇರು ಗೊತ್ತಾಜಿ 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 ಅಲೆ ಇರ ಗೊತ್ತಾತಜಿ ಇರಕ್ಕೆ ಸಮಜ್ಜಿ ಹಾರ್ಟ್ ಸೈದುನು ಮಂಡೆ ಲೋ ಆತದು ಏರ ಮಂಡೆ ಸಮೇಜಿ ಹಾ. ಯಾ ಗೊತ್ತಾಜಿ ಬನ್ನೆತ ಗೊತ್ತಾಜವು ಅವೇ ಬಂದ್ಬಿನಿ ಗೊತ್ತೊಂದಿಜ್ಜಿ ಇರೆ ಬಕಲ ಡೌಟ್ ಇದ್ದನು ಕುಳಂಜಿ ಕ್ವಶನ್ ಕೇನೆ ಹಾ ಕೇನಿ ಹೆಂಗ್ ಗೊತ್ತು ಬನ್ನಿ ಒಂಜಿ ಊರುಡು ಹಾ. ಒಂಜಿ ಇಲ್ಲಡು ಹಾ. ಹೊರ ಪನ್ನೆ ಕೂಡ ಬನ್ನೆ ಹಾ ಹೊರ ಪನ್ನೆ ಕೂಡ ಬನ್ನೆ ಹಾ ಐಟು ಹೊರ ಪನ್ಪಿನಿ ಟಾಯ್ಲೆಟ್ ಒಪ್ಪಿ ಹಾ ಏರ್ ಉರಿ ಏರು ಕೂಡ ಬನ್ನಿ ಕೂಡ ಬನ್ಪೆ ಹಾ. ಒಂಜಿ ಇಲ್ಲಡು ಹೊರ ಪನ್ನೆ ಕೂಡ ಪನ್ನೆರಡು ಜನ ಪೇರು ಹೊರ ಪನ್ನೆ ಟಾಯ್ಲೆಟ್ ಒಪ್ಪಿ ಹಾ. ಏರ್ ಉರಿ ಏರು ಕೂಡ ಬನ್ನಿ ಕೂಡ ಬನ್ಪೆ ಕರೆಕ್ಟ್ ಗೆ ನೋಡು ಹೌದು. ಹೊರ ಪನ್ನೆ ಕೂಡ ಬನ್ನೆ ಹೊರ ಪನ್ನೆ ಟಾಯ್ಲೆಟ್ ಒಪ್ಪಿ ಏರ್ ಉರಿ ಏರು ಕೂಡ ಬನ್ನಿ ಕೂಡ ಬನ್ನಿ ಕೂಡ ಬನ್ನಿ ಯಾನ್ ಪನ್ನೆತ್ತ ಇರ್ ಕೂಡ ಬನ್ನೆ ಗೊತ್ತು ಬಂದಿಲ್ಲ ಮಂಡ್ಯ ಲೋ ಆತುಂಡು ಬಕಲ ಡೌಟ್ ಉಂಡಾ ಬಕ್ಕೇಂಜಿನ ಒಂಜಿ ನಿಮಿಷ ಕರೆಕ್ಟ್ ಕೇನೆ ಒಂದು ಎನ್ನ ಎದೆ ಶಬ್ದ ಹಾ ಕೇನು ಏನುಂಡಾ ಕೇನು ಇತ್ತೆ ಇರ್ನ ಅಂಚಿದಿಲೆ ಏನೊಂದುಂಡಾ ಇಜ್ಜಿ ಡಾಕ್ಟ್ರೆ ಏನೊಂದುಂಡಾ ಇಜ್ಜಿ ಡಾಕ್ಟ್ರೆ ಬತ್ತಿಲಕ ಒಂದುಂಡು ಏನೊಂದುಂಡಾ ಇಜ್ಜಿ ದಾಲಗಿ ಪನ್ಯತೆ ಯಾನ್ ಇರ್ನ ಹಾರ್ಟ್ ಸೈದುಂಡು ಛೇ ಡಾಕ್ಟ್ರೆ ಇಂಕೊಂಚం ಭಾರಿ ಆಸೆ ಎತ್ತನಿ ಡಾಕ್ಟ್ರೆ ದಾದಾ ಸೈಯರ್ದು ಮುಂಜಿ ಭಾರಿ ಮಲ್ಲ ಆಸೆ ಎತ್ತನಿ ನೀನು ಇಂಕೊಂಚం ಲವ್ ಇತ್ತಲಿ ಹಾ. ಆಂಡ ಮದ್ಮೆ ಆತಜಿ ಮಾತ್ರ ಲವ್ ಇತ್ತು ಇಂಗ್ಲು ಹೊರಲ್ಲ ಮೀಟ್ ಆತೀನಿ ಇಜ್ಜಿ ಡಾಕ್ಟ್ರೆ ಶಾ ಒಂಜಿ ಲವ್ವರದ್ದು ಮೀಟ್ ಆತಜ ಬಂಡ ಇಂಚಿಲ ಕತೆ ಮಾರೆ చెల్లి ಚೆಕ್ ತೇಗ ಮೀಟ್ ಆತಜ ಮೀಟ್ ಅವ್ರ ಆತೀನಿ ಇಜ್ಜಿ ಡಾಕ್ಟ್ರೆ ತಾನೇ? ಅವು ದುಮ್ಮದಗಲ ಒಂಜಿ ಗಾದೆ ಬಂತಿರತಿ ಹಾ. ಜೋಕಲ್ ಮಲ್ಕಿನ ಒಂಜಿ ತಪ್ಪುಡು ಆಗಲ್ಲ ಜಗತ್ತೆ ಕತ್ತಲೆ ಅಪ್ಪನ್ಗೇನು ಒಂದು ಏರ್ ಬಂತೀನಿ ಬೇ ಸ್ವಾಮಿ ವಿವೇಕಾನಂದ ఆ కుడుంజి స్వామిలు పంతులు ದಾದಾ రాత్రి మళ్ళీ ಒಂಜಿ ತಪ್ಪುಡು ಜೋಕುಲ ಅಪ್ಪಗೆ ಏರ್ ಬಂತೀನಿ ಒಂದು ವಿನಯ ಗುರುಜಿ ವಿನಾಯಕ ಗುರುಜಿ ಬಂತಿನಿಗೆ ಅಪ್ಪ ಒಂಜಿ ಬೇಲೆ ಅಲ್ಪಗ ಫುಲ್ ಲೈಟ್ ಎಲಜಿನ ಪುರ ಪಾಂಡ ಎಂಚ ಫುಲ್ ಎಲಜಿನ್ ಪಾಡ್ಗ ಫುಲ್ ಬ್ರೈಟ್ ದೀಪಿನಿ ಫುಲ್ ಮರ್ಕಿರು ಬುರಬಾಡ್ದು ಹಾ. ಫುಲ್ ಬೊಲ್ಕಿಲಿ ಕತ್ತಲೆ ಹಾಪಿನಿ ಒಟ್ಟು ಎಂಚ ತಪ್ಪ ಎಂಚ ಜೋಕುಲಾಪು ಅನ್ ಅಂದ ತಪ್ಪೆ ಆಪುಜಿ. ಏರ್ ಬನ್ನಿ ಕುಡಂಜನ ಒಂಜಿ ಬಾತಿರ ಬಂತಿರು ಎಂಜಿನ ತೋಟ ನೀರು ದಾಂಡದಾನೆ ಕಲ್ಲು ದಾಂಡದಾನೆ ಪುಡವುಂಡೆ ಗೊತ್ತಾಡದ ನಾ ಮಳಿಚಾಲ್ ಬುಜ್ಜಿ ನಿನ್ನ ಕೊನೆ ಆಸೆ ದಾದ ಪನ್ನ ಎಂಕ್ಲ ಈಡೇರ್ಸವ ಎಂಕ್ ಫಸ್ಟ್ ನೈಟ್ ಎಂತ ಮಲ್ಬೇರೆ ಅಬ್ ಜೊತೆ ಫಸ್ಟ್ ನೈಟ್ ತೂವೋಡ್ ಬಂದು ಒಂಜಿ ಆಸೆ ಉಂಟು. ತೂವಡತ ಒಂಜಿ ನಿಮಿಷ ಫಸ್ಟ್ ನೈಟ್ ತೂವೋಡ್ಗೆ ಐಕ್ ಒಂಜಿ 5,000 ಜಾಸ್ತಿ ಮಲ್ಪುಟ ಮತ್ತ ರಜ್ಜನ ಎಂಟ್ರಲ್ಲ ಹಿಂಗ ಮಲ್ಪುವ ಒಂಜಿ 5,000 ಆಪು ನಾವ ಐನತ್ತು 10 ಬೊಡ್ಡ ಜಾಸ್ತಿ ಉಂಟು ಮಲ್ಲೆ ಮಲ್ಲೆ ಜಾತ ಕೊರ್ಕಪ್ಪ ಮೂಲ ಒಂಜಿ ಬರ್ಪಂಡ ಯಾವ ಫಸ್ಟ್ ನೈಟ್ ಎಂಚ ಅಲ್ಲ ಎಂಚ first night ಎಂಚ ಆಪುಂಡು. ಇಡಲ್ ಆನ್ ಕುಲ್ಲ ಫಸ್ಟ್ ನೈಟ್ ಎಂಚ ಆಪುಂಡು ಯಾನ್ ತೋಜವೆ ಯಾ ಮೂಲ ಕುಲ್ಲುನ
ಅಂದಾಜಿ ಆಯಾಗೊಂಜಿ ಫಸ್ಟ್ ಇರ್ತ ಸೀನ್ ತೋಜ ಹುಡುಗಿ ನಿಕ್ಕದಲ್ಲ ಅಭ್ಯಂತರ ಇಜ್ಜತ್ತ ಎಂತ ಬೆದರಿಜ್ಜಿ ಬೇಗ ಬೇಗ ಹೌದಲ್ಲ ದಾಲ ದಾಲ ಡಿಸ್ಕಸ್ ಮಾಡ್ತಾರೆ ಅಭ್ಯಾಸ ಗೊತ್ತಾರ ಬಲ್ಲಿ ನಾಟಕದಲ್ಲಂದು ನಮ್ಮ ಮುರ ನಾಟಕ ಮಾಡ್ತದ ಆಯ್ತು ರಡ್ನೇ ಸೀನ್ ನಮ್ಮ ಫಸ್ಟ್ ಹಿಡ್ದ ಮಲ್ಪಲ ಫಸ್ಟ್ ನೀಡಿದ ಬಾರಿ ಸೋಕ ಅವು ಬಾರಿ ಸೊಕ್ಕು ಗೊತ್ತಲ್ಲತ ಪೇರ್ ಕಣಪ್ಪನ పేరు కొన్నప్పుడు లైక్ మళ్ళీ ముందు ఫస్ట్ నేట్ తులా యాని కడనే ఆల్బుడేది పేరు కొన్న తినే అత్తు నుప్పు కబీడ్రే బస్ అత్తినే ಅತ್ ಯಾನ್ ಮೋಕೆಡ್ ಮಸ್ತ್ ಪೇರ್ ಕಂತು పేరు ಬಂಡ ಚೊಮ್ಮುಡು ಚೊಮ್ಮುಡು ನಿಧಾನವಾದ ಮೆಲ್ಲನೆ ನೊಲಿತೋ ಬರೋಡು ಅಂತ ಗೊತ್ತಾಗತ್ತಾ ಮೆಲ್ಲನೆ ಅತ್ತ ಅದೇ ಫಸ್ಟ್ ನೈಟ್ ಕರೆಕ್ಟ್ ತೋಲಾ ಮೆಲ್ಲನೆ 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 ಬರ್ಬೆ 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 ಇನಿಗೆ ಬರ್ಬೇರ ಆಯ್ನವೇ ಡೈಲಾಗ್ ಒಂದು ಬಾರಿ ಹೊಡ್ತಾ ಪುನಃ ಬರ್ಬೆ ಬರ್ಬೆ ಬರ್ಬೇರ ನಿಗಲ್ ಬರ್ತೀನಿ ಬಾತ್ರೂಮ್ ಹೋದ್ಮೇಲೆ ಬಲ ಮಾರೈತೆ ಎತ್ತು ಬರ್ತು ಅವು ಬೇರೆ ನಂಗೆ ಬರ್ತೀನಿ 15 ನಿಮಿಷ ಅರ್ಧ ಗಂಟೆ ಅವು ಮೆಲ್ಲನೆ ಬರ್ರ ದಾದಾ ಇದು ಬಾತ್ರೂಮ್ ಬರ್ತೀನಿ ಉಲಾಯ್ ಪೋಲಿ ಸಿ ಅಂಚತ್ತಪ್ಪ ಅವು ಯಾನ್ ಬಿಚ್ಚ ಬಿಚ್ಚ ಪೇರ್ ಕಂತನಪ್ಪ ಬೆಚ್ಚ ಬೆಚ್ಚ ಪೇರ ಅಂದಪ್ಪ ಸರಿ ಸರಿ ದಿ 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 ಒಂದು ಯಾನೆ ದಿವೋಡ ಬರ್ಚಿ ಯಾನ್ ದೀಪ ಇದೀನ ಕೂಡ ಅರ್ಧ ಗಂಟೆ ಅವು ಅರ್ಧ ಗೊತ್ತಾನ ಫಸ್ಟ್ ನೈಟ್ ಬಂದ ಏನು ಗೊತ್ತಾಡ ಪೇರ್ ಕೊನ ಬಿನ್ ಪೇರ್ ಕೊನ ಪೇರ್ ಕೊನ ಬಿನ್ ಬೆಚ್ಚ ಪೇರ್ ಬೆಚ್ಚ ಪೇರ್ ಹಾ. ಬಾ ಅಲ್ತು ಬಕ್ಕ ಅಲ್ತ್ರ ಪಕ್ಕ ಬನ್ನಿ ಡೈಲಾಗ್ ಬನ್ನು ಅವು ನಮ್ಮ ನಾಟಕ ಉಂಡತ್ತ ನಾಟಕ ಗೊತ್ತದ ಓ ರಮಕಾಂತ ಹಾ ಪ್ರಾಣಕಾಂತ ಆಹಾ ನೀನು ನನಗೆ ಮನದಾಳದ ಮಾತನ್ನು ಮನದಾಳ ಅವು ಡೈಲಾಗ್ ನನ್ನ ಮನದಾಳದ ಮಾತನ್ನು ಹಂಚಿಕೋ. ನನ್ನಲ್ಲಿ ಹಂಚಿಕೋ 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 ಇವಂತೆ ಹಂಚಿಪು ನಾದ್ವಿ ಒಮ್ಮೆ ಡೈಲಾಗ್ ಅವು ಕೊಡ್ಚಿ ಬೇತೆ ಬೇತೆ ಸ್ಟೋರಿ ಬರ್ತಾ ಒಂದು ಫಸ್ಟ್ ನೈಟ್ ಬಂದ ಏನ ಗೊತ್ತಾಂಡ ಹಂಚಿ ಹಂಚಿಕೋ ಹಾ ಬುಡಂಜಿ ಕನ್ನನೆ ಬುಡದಿ ಕುಲ್ಲೊಂದು ಸಂಸಾರದ ಬಗ್ಗೆ ಪಾತಿರ್ಬೇಕು ಅವುಲ ಫಸ್ಟ್ ನೈಟ್ ತೂಲ ಪ್ರಾಣಕಾಂತ ನೀವು ನನ್ನಲ್ಲಿ ಬರುವುದಕ್ಕಿಂತ ಮೊದಲು ನಿಮ್ಮ ಜೀವನ ಹೇಗೆ ಸಾಗುತ್ತಿತ್ತು ಅಯ್ಯೋ ಬರ್ಬೇಗ ನೀನನ್ನು ಮದ್ಮೆ ತುಂಬು ಎನ್ನ ಜೀವನ ಎಂಚೆತ್ತನ್ ಪಂಡ ಎಂಚೆತ್ತಂಡಿ? ಗಟ್ಟದಂಚಿದ ಕರ್ಮುದ ತೋಟದ ಲಕ್ಕ ಇತ್ತು ಅವು ಎಂಚ? ಆ? ಎಂಚವು? ಅವು ಎಂಚ ಪಂಡ ಕರ್ಮುಂಡು ಪತಂಪೋರಿಗೆ ಟಿಪ್ಪರಿಜ್ಜಿ ನಿನ್ನ ಜೀವನ ಎಂಚೆತ್ತಡು ಪ್ರಾಣಕಾಂತ ಆ. ಈರ್ನ ಸ್ಟೋರಿ ಇಡ್ದು ಮಲ್ಲ ಸ್ಟೋರಿ ಎನ್ನ ದಾಲ್ ಹತ್ತು ಪ್ರಾಣಕಾಂತ ಆ. ಏನಡ ಕೊನವರ ಟಿಪ್ಪರ್ಲ ಉಂಡು ಟ್ರ್ಯಾಕ್ಟರ್ಲ ಉಂಡು ಅಂಡಯ್ಯ ಕರ್ಮಿಚ್ಚತ್ತೆ ಪ್ರಾಣಕಾಂತ ಮಂಡೆಚ್ಚ ಮಲ್ಪಡ್ತಿ ನಿನ್ನ ಟಿಪ್ಪರ್ಗು ಎನ್ನ ಕರ್ಮುನ್ ಲೋಡ್ ಮಲ್ಪೆ ಆವಾ ಗೊತ್ತಾಡ ಹಾ ಒಂದು ಕರ್ಮುನ್ ಲೋಡ್ ಮಲ್ಪು ಕರ್ಮುನ್ ಲೋಡ್ ಮಲ್ಪು ಗೊತ್ತಾಡತ್ತಾ ಒಂದು ಯಾನ್ ಕರ್ಮು ಲೋಡ್ ಮಲ್ಪೆ ಎಂಚ ಯಾನ್ ಕರ್ಮು ಲೋಡ್ ಮಲ್ಪೆ ಟಿಪ್ಪರ್ ಅದ ಕುಂತು ಮಾರ ಪಂಪಿಲಗೇನು ಯಾನ್ ಕರ್ಮು ಲೋಡ್ ಮಲ್ಪೆ ಹೆಂಗ್ ಗೊತ್ತು ನನಗೆ ಗೊತ್ತಾನ ನನಗೆ ಗೊತ್ತಾಂಡ ನನ್ನ ಕರ್ಮು ಲೋಡ್ ಮಲ್ಪುನಿ ಹೆಂಗ್ ಗೊತ್ತಾನ ನನ್ನ ಫಸ್ಟ್ ನೈಟ್ ನನ್ನ ಕರ್ಮು ಲೋಡ್ ಮಲ್ಪುನಿ ನಿಂಗೆ ನೋಡು ಉಂಟು ఆయన తూవనగా కేసు కాయలు అక్కండు ಕ್ಲಿಯರ್ ಆಗ್ಲಿ నీకు నాలుగు మాత్రం కొరప ಇಲ್ಲ పొదిగెత్తన్నా ఇది ఇది ಮಾತ್ರ ಬರ್ತಿ ಹೆಂಗ ಸಮಯ ಹೆಂಗ ಫಸ್ಟ್ ನೈಟ್ ಆದಿ ಹೋಪಿನ ಪಾಪ ಸಮಯ ಜೀಪಡಿ ಸಮಯ ಜೀಪಡಿ ಹೆಂಗ ಮೂಲು ನನ್ನ ಆದಿ ಹೋಪಿನಿ ಅನ್ನೊಂದು ಕರ್ಮು ఏంచిన నా మరల కట్టొచ్చి నీకు పిదేడు ఉంతులే యానితే బర్ప క్యాష్ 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 కొరడు నేను పిదేలు క్యాష్ కెత్తోను యారప్ప క్లియర్ మల్తం బర్ప ఎంచ కురువెత్త ಕೊರುವೇನ ಪಿದೆ ಬೋತಿ ನನ್ನದು ಓಡು ಯಾನ್ಲ ಚೂ ತೂದು ಬರ್ಪ ಅವಂತ ಹಲೋ ಹಲೋ దాదా మళ్తుందల్లమ్మే ದಾಲೇಜ್ ಪೇಷಂಟ್ ಇರ್ಲ ಜಂಚ ಕುಲ ಒಂದ బాయ్ ముచ్చిమే ಏತು ಸುಳ್ಳು ಮನ್ಪ ಏನಂಡು ಪೇಷಂಟ್ ಬೋದಿನ್ಲ ಗೊತ್ತುಂಡು ಮಾತ ಗೊತ್ತುಂಡು ಯಾನ್ ಲೈವ್ ಅದು ಸಿಸಿ ಕ್ಯಾಮರಾ ತೂವಂದುಲ್ಲ ಅವು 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 ಮಾತ ದಾಲಜ್ಜಿ ನಿಕ್ಕ ಏತು ಸಲ ಪಂತೆ ಬತ್ತಿನ ಪೇಷಂಟ್ಗೆ ಒವ್ವೇ ಕಾರಣ ಹೋಗ್ಲ ಮಂಗೆ ಮಲ್ಪೇರೆ ಮಾತ್ರ ಕೊರ್ರೆ ಪೋಡ್ಚಿ ಒಂಜಿ ಡಾಕ್ಟ್ರೇನು ದೇವೇರ್ ಲಕ್ಕ ನಮ್ಮುಂದು ಬರ್ಪೆ ಬ್ಯಾಯಿ ಅಂಚಿತ್ತಿನ ಪೇಷಂಟ್ಗೆ ಮೋಸ ಮಲ್ಪೇರೆ ಬಲ್ಲಿ ಒಂಜಿ ಡಾಕ್ಟ್ರ್ ಏತು ಬಂಗ ಬಿಡ್ದು ಕಲ್ಪೆ ಗೊತ್ತುಂಡ ಕಲ್ತಿನ ಡಾಕ್ಟ್ರೇ ಒಂಜಿ ಮಾತ್ರ ಕೊರಡನ್ ನಾನು ದುಂಬುಪಿರ 1000 ಸಲ ಆಲೋಚನೆ ಮಲ್ಪೇರು ಅಂಚಾದಿಪ್ಪನಾಗ
ನಿಗಲ್ ಕಂಪೌಂಡರ್ ಅದು ಬರ್ಪರು ಚೂರು ತೆರಿವರು ಕೊಡ್ಚಾಂತಿನ ಮಾತ್ರೆ ಕೊರ್ಪರು ಒಂಜಿ ಜೀವನ ಲಗಡಿಗೆ ಪರು ದಯಾಜೀದು ನನ್ನ ಮಿತ್ತಗು ಗೊತ್ತಿಪ್ಪಡು ಗೊತ್ತಂತೆ ಅವಡು ಎರೇಗ್ಲ ವಾಕರಣಗಳ ಮಾತ್ರೆ ಕೊರ್ರೆ ಪೂರ್ಚಿ ಅವು ಡಾಕ್ಟರ್ನ ಬೇಲೆ ಎಂಕ್ಲು ಮಲ್ಪ ತೆರಿಂಡಾ ಮುಂದೆ ಲಾಸ್ಟ್ ತಪ್ಪಂಡು ಡಾಕ್ಟರ್. ನರ್ಸೋಲ್ಲಿ ರೀ ನರ್ಸ್ ನೇನ ಪನ್ಪಿನ ಮಾರ ರಡ್ಡು ಜನ ಪಿದೇ ಕಡ ಬಿಡ್ತೇತ ಆಯೆ ದೊಡ್ಡುಗೆ ತೊನ್ನ ಪಂತೆ ಉಮ್ಮೆನ ಒಂಜೆ ಹಠ ಯಾನು ಫಸ್ಟ್ ನೈಟ್ ಹೊರ ಟ್ರಯಲ್ ಮಲ್ಪೆ ಬೊಕ್ಕ ಗಿತೊಮ್ಮೆ ಅಂತ ಯಾನು ಏತ 60% ಆಯ್ ಕೇಂಜ್ ಮಾರೆ ಆಯೆ ಅಮ್ಮಸರ ಮಲ್ತದ ರಡ್ಡು ತೌತಿನ ಎನ್ನ ಕೈಟು ಕೊರ್ದು ನಮ್ಮ ಲೇಡಿ ಕ್ಯಾರೆಕ್ಟರ್ ತುಂಬ ಬಲೆತಲ್ಲಿ ಪಾಲೆ ಪಪ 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 ಬಲೆತಲ್ಲಿ ಪಾಲೆ ಪಪ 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 ಕಲಾಶಿಲ್ಪ ನಿಧಿ ಉಡುಪಿ ಸುರುಡಂಜಿ ಪುದರ್ಪನಲ್ಲೇ ಎಡ್ದೊಕ್ಕ ತೀರ್ಪುಗೆನ ಸಂದೀಪ್ ಕಬ್ಬಿಯಾಡಿ, ಉಡುಪಿ ನಿತಿನ್ ರೋಷನ್ ಪರ್ಕಳ, ಸುಧೀರ್ ಪರ್ಕಲ, ಸುರೇಶ್ ಶೆಟ್ಟಿ ಕೂಕುಂದೂರು. ಸುಲ್ಮಲು ಇತ್ತೆ ಅರವಿಂದಣ್ಣ ಕಲಾಶಿಲ್ಪ ನಿಧಿ ಉಡುಪಿ. ಕಲಾಶಿಲ್ಪದ ಕಲಾವಿದರು ನಮಸ್ಕಾರ. ನಮಸ್ತೆ ಸರ್. ಎಡ್ಡೆ ಮಲ್ದಾರು ಆಂಡ ಒಂಚೆ ವಿಷಯ ಎಂಜನಕೆಂಡ ವಿನಯ್ ಗುರೂಜಿನ ವಾಯ್ಸ್ ಒಂದು ಫಸ್ಟ್ಗೆ ಮತ್ತು ಎಂಟ್ರಿ ಭಾರಿ ಚೋಕಾಂಡು ಅಂಜೆ ನರ್ಸ್ ಅಂತೂ ಸೂಪರ್ ಈ ಕಾನ್ಸೆಪ್ಟಡ್ ನರ್ಸ್ ಎಡ್ಡೆ ಮಲ್ದೇರು ಆಂಡ ಸುಮಾರು ಲ್ಯಾಗ್ ಪೋನ ನಿಕ್ಲೆ ನಿಜವಾದ ಎಂಡ್ ದ ಮೆಸೇಜ್ ಎಡ್ಡೆ ಮೆಸೇಜ್ ಯಾಕೆಂದ್ರೆ ಕೆಲವು ತಿಕ್ಕಡೆ ಕಂಪೌಂಡ್ರ್ ನಕ್ಲು ಮರ್ದು ಕೊಡ್ದು ಎತ್ತೋ ಜನ ಎಡ್ಡೆ ನಕ್ಲು ಉಳ್ಳೇರು ಇಜ್ಜಿಂದಿಜ್ಜಿ ಅಕ್ಲೆಗೆಲ್ಲ ಬಜಿ ಸುಮಾರು ಒಂದು ಹತ್ತು ಬಂಡ ಒಂದು ಅನುಭವ ಒಪ್ಪುಂಡು ಅಕ್ಲೆ ಡಾಕ್ಟ್ರು ಪಂಡಿನೇ ಮರ್ದು ಅಕ್ಲು ಕೊರ್ಪುಣತ ಅಂಚೆ ಈ ಸೀಕಿಗೆ ಈ ಮರ್ದ ಆಪಣದ ಅಕ್ಲೆಲ್ಲ ಒಂದ ಗೊತ್ತುಪ್ಪುಂಡು ಅಂಡ್ ಅಕ್ಲ ಸರ್ಟಿಫಿಕೇಟ್ ಉಪ್ಪು ಜಾತೆ ಅಂಚಾದ ಅಕ್ಲೇನು ಬಜಿಂದು ಮಲ್ಪುಣ್ಲತ್ತೆ ಅಂಡ್ ಕಾನ್ಸೆಪ್ಟ್ ಓಕೆ అయినా అక్కడ కంటిన్యూ మల్దోడు అవు ఎడ్డే బైదు ಅಂತ ಯೋಜನೆಗೆ ವಿನಯ್ ಗುರುಜಿನ ವಾಯ್ಸ್ನ ಬೊಕ್ಕ ಪುಡ್ತೇ ಬಿಡಿಯಾರು ಅವು ಎಡ್ಡೆ ಇತ್ತನು ಸೂಪರ್ ಇತ್ತನು ಯಾಕೆಂದ್ರೆ ನಾವು ನೋಟೆಡ್ ಆತಿನ ಜನಕ್ಕೂ ನೋಟೆಡ್ ಆತಿನ ನಾಲ್ಕು ಪತ್ತೊಂದು ಬೊಕ್ಕ ನರ್ಸ್ ಅಂತೂ ಸೂಪರ್ ಎಡ್ಡೆ ಮಲ್ದಿರು ಅವ್ರ ವರ್ಕ್ ಓಲ್ಲ ಬುಡ್ದು ಕೊಡ್ತಿದ್ದಾರೆ ಎಡ್ಡೆ ಮಲ್ದಿರು ಅಂಚೆ ಅದು ನನ್ನ ದುಂಬಾಗ ಮಲ್ಪನಾಗ ನೇಡ್ದು ಎಡ್ಡೆ ಮಲ್ಪಲೇಂದ್ಕೇನು ಆತಿ ಓಕೆ ಸರ್. ಸೋಲ್ಮೇಲು ವೈದ್ಯಕೀಯ ಪದವಿ ವಿಜ್ಞಾನ ಮರೆತು ಕೊರಪಿನ ಏತು ತಪ್ಪು ಅನ್ನೊಂಚಿದ ಸಂದೇಶಕ್ಕೆ ನಿಜವಾಯಿನ ಉತ್ತರ ಕೊರಡಾಯಿನ ರೀತಿ ಅಲ್ಪ ತೀರ್ಪುಗಾರನ ಪೀಠಡಲ್ಲಿ ವೈದ್ಯರ ನಂಚಿದ್ದೇನೆ ಡಾಕ್ಟರ್ ಶಿವಶರಣ್ ಶೆಟ್ಟಿ. ನಿತಿನ್ ಸರ್ ನಮಸ್ತೆ. ಎಡ್ಡಾತಂಡು ಮಾತ್ರ ಎನ್ನಲೆಕ್ಕಡ ಒಂಚೂರು ಲ್ಯಾಗ್ ಆಂಡ್ ಅಂದ್ ಸರ್ ಒಂಚೂರು ತರಬೇತಿದ ಪ್ರಾಬ್ಲಮ್ ಅಂದ್ ಒಂಚೂರು ಚಮತ ಅದೇನೇ ನಿಕ್ಕಲು ಒಂಜಿ 10 ನಿಮಿಷ ಕಮ್ಮಿ ಮಾಡ್ತದೆ ಅವನ್ನ 10 ನಿಮಿಷ ಕಮ್ಮಿ ಮಾಡ್ತದನ್ನ ಅವು ಟೈಟ್ ಅದು ಶೋಕ್ ಬೈದು ಏನ ಲೆಕ್ಕ ಅವು ಸ್ಟಾರ್ಟ್ಗೆ ಅವೇ ವಿನಯ್ ಗುರುಜಿನ ಪೂರ ಎಡ್ಡೆ ಬತ್ತನ ಬೊಕ್ಕ ನಡುಟು ಒಂಚೂರು ಒಯ್ತಿ ಲೆಕ್ಕ ಅಂಡ್ ಒಂಚೂರು ಲ್ಯಾಗ್ ಮಂತಿ ಲೆಕ್ಕ. ಎನಿವೇ ಆಲ್ ದಿ ಬೆಸ್ಟ್, ಆಲ್ ದಿ ಬೆಸ್ಟ್. ನೆಕ್ಸ್ಟ್ ಖಂಡಿತ ಲೈಕ್ ಮಲ್ಪ ಇರ್ಪನ್ನಕ 15 ಮಿನಿಟ್ಸ್ ಟೈಟ್ ಫುಲ್ ಮಲ್ಪ ಸೋಲ್ಮೇಲು ಈಗಲೇ ಕೊಟ್ಟು ನಂಚಿತ್ತಿನ ಗೌರವಧನ. ಥ್ಯಾಂಕ್ ಯು ಸರ್, ಥ್ಯಾಂಕ್ ಯು. ಅಭಿನಮಲ್ದಿನ ಈ ಕಲಾವಿದರಿಗ್ಲ ತೀರ್ಪುಗಾರರಿಗ್ಲ ತೂಯಿನ ನಿಕಲಿಗ್ಲ ಮಾತಿರಗ್ಲ ಒಂಜೇ ಪಾತಿರುಡು ಸೋಲ್ಮೇಲು. ರೋಹನ್ ಕಾರ್ಪೊರೇಷನ್ ಬಲಿತೆಲಿಪಾಲೆ ಕುಸಲ್ದ ಪಂತದ ಎಸಲ್ 19 ಮಾಮಲ್ಲ ಪ್ರಾಯೋಜಕಿರು ರೋಹನ್ ಕಾರ್ಪೊರೇಷನ್ ಬಲದಿಂಜಾದಿರು ಸನ್ ಪ್ರೀಮಿಯಂ ರಿಫೈಂಡ್ ಸನ್ಫ್ಲವರ್ ಆಯಿಲ್, ಸಿಟಾಡೆಲ್ ಡೆವಲಪರ್ಸ್, ಸಂತೋಷ್ 2 ಸ್ಟಾರ್ ರೈಸ್ ಭದ್ರಾವತಿ. ಒತ್ತು ಸಾಕಾರ ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿ ಮಿಡಿತ.